ನಮ್ಮ ಇನಿ ಒಂಜಿ ಹೊಸ ಸೆಟಪ್ ಬೈದ ಇನಿ ನಮ್ಮ ಒಂಜಿ ಸ್ಪೆಷಲ್ ಆದ ಎಣ್ಣೆ ಬುಡ್ಕ ನಮ್ಮ ಇತ್ತ ಮೂಕ ಬ್ರೇಕ್ಸ್ ಹಾಕಿ ಎಂಚಾತಂಡಿ ಪಾಸ್ ಹಾಯ್ ವೆಲ್ಕಮ್ ಬ್ಯಾಕ್ ಟು ಬಿಕೆ ಕ್ರಿಶ್ಚಿಯನ್ ಯೂಟ್ಯೂಬ್ ಚಾನಲ್ ಮಾತೆರೆಗ್ಲ ನಮಸ್ಕಾರ ಮಾತೆರ್ಲ ಎಂಚೊಲ್ಲರು ನಮ್ಮ ಇನಿ ಒಂಜಿ ಹೊಸ ಸೆಟಪ್ ಬೈದ ನಮ್ಮನೆ ಇಲ್ಲದ ಕಿಚನ್ ಐಟ್ ಒಂಜಿ ದಾದಾಲ ಸ್ಪೆಷಲ್ ಐಟಮ್ಸ್ ಮಾತ ಮಲ್ಪಗ ಪಂಡದ ಎರಡು ತಿಂಗಳು ಫ್ರೀ ಉಂಟು ನಮಕ್ ಅಂಚಾದ ಒಂಜಿ ಸ್ಪೆಷಲ್ ಐಟಮ್ ದಾದಾಲ್ನ ಕ್ರಿಯೇಟ್ ಮಲ್ಪಗ ಪಂಡದು ಪಕ್ಕಡೆ ಇಲ್ಲಡು ಪುನಗ ದಾದಾಲ ಒಂಜಿ ಐಟಮ್ ಅಂತಂದು ಅಂಡ್ ಟೇಸ್ಟ್ ಮಲ್ಪಗ ಅಂಚನೆ ಐತ ರೆಸಿಪಿ ನಿಕ್ಲೆಲ್ಲ ಪಂದು ಕೊರ್ಕ ಪನ್ಪಿನ ಒಂಜಿ ಎಲ್ಲಿ ಪ್ರಯತ್ನ ಎಂಕಲ್ಲ ನಿಕ್ಲ ಸಪೋರ್ಟ್ ಉಂಡು ಬಂದು ಎನ್ನುವ ಇನಿ ನಮ್ಮ ಒಂಜಿ ಸ್ಪೆಷಲ್ ಆದ ಎಗ್ ಬೋಂಡ ಮಲ್ತೊಂದುಲ್ಲ ಅದಾ ಎಗ್ ಬೋಂಡ ಪಂಡ ನಾರ್ಮಲ್ ನಿಕ್ಲಿ ಎಗ್ ಬೋಂಡ ತಿಂದದುಪ್ಪರು ಬಟ್ ನೆಟ್ ನಮ್ಮ ಒಂಚೂರು ಚೂರು ಕ್ರಿಯೇಟಿವ್ನೆಸ್ ಒಂಚೂರು ಆ್ಯಡ್ ಮಲ್ತೊಂದುಲ್ಲ ಅಂಚಾದ ಇನಿ ಎಗ್ ಬೋಂಡ ಮಲ್ತೊಂದುಲ್ಲ ಅಪಗಂಡ ನಮ್ಮ ಎಗ್ ಬೋಂಡ ಇತ್ತೆ ಮಲ್ಪೆರೆ ಸುರು ಮಲ್ಪಗ ಸುರುಕಾದ ನಮಕ್ ಎಗ್ ಬೋಂಡ ಬೋಡ ಏನೇ ಮಾತ್ರ ಗೊತ್ತಿತ್ತಿಲ್ಲ ಯಾಕಂದ್ರೆ ತೆತ್ತಿ ಅಲ್ಲ ಪಗ ತೆತ್ತಿ ಸುರು ಬೇಯ್ಪಾವಡು ಅಂಚಾದ ಸುರು ನಮ್ಮ ತೆತ್ತಿ ಬೇಯ್ಪಾಗ ಟ್ರಿಕ್ಸ್ ದಾದ ಪಂಡ ನಮಕ್ ತೆತ್ತಿ ರಪ್ಪ ಬೇಯರೆ ಪ್ಲಸ್ ತೆತ್ತಿ ಕ್ಲಿಯರ್ ಆದ ಕುಡದ ನಮಕ್ ತಿಕ್ಕಿಯರೆ ಅಂಚನೆ ನಮ್ಮ ಆಯ್ತ ಎಲ್ಲೋ ಪಿದೈ ಬರಂದ ಲೆಕ್ಕ ನಮ್ಮ ನೀರುಳ್ಳಿದ ಚೋಳಿಂದತೆ ಐನ್ ಬೇಯಿನಾಗ ಪಾಡ್ನಂದ ನಮಕ್ ಅವು ಹೆಲ್ಪ್ ಒಂಚೂರು ಪಂಡ ಒಂಚೂರು ಬೇಗ ಬೇಯ್ಪುಂಡ್ಲ ಪ್ಲಸ್ ಅವೇ ನಮಕ್ ಆಯ್ತ ಓಡನ್ನು ಕರೆಕ್ಟ್ ಕುಡತದೆ ಪೆರಾಪು ಎಲ್ಲಿ ಟ್ರಿಕ್ಸ್ ಗೊತ್ತುಂಡು ಆಲ್ಮೋಸ್ಟ್ ಮಾತೆರೆಗ್ಲ ಗೊತ್ತಿಜ್ಜ ಅಂದನ ಕ್ಲೇ ಓಕೆ ಗಾಯ್ಸ್ ನಮಕ್ ಇತ್ತೆ ತೆತ್ತಿ ಬೇಯ್ತದ ಆಲ್ಮೋಸ್ಟ್ ರೆಡಿ ಆಯ್ತು ನಾನು ಚೂರು ಚೌಲಿ ಆಯಿರುವಂಥ ಟೈಮ್ ತೊಗೊಂಡವು ಐಕ್ ನನ್ನ ನೆಕ್ಸ್ಟ್ ಕಡ್ಲೆದ ಪೊಡಿ ಒಂಜಿ ಮಸಾಲೆ ಮಾಡ್ಕೊಡು ಐಕ್ ಎಂಕಲ್ ಪಾಡೊಂದು ಉಪ್ಪುನಂಚಿನ ಐಟಮು ಕಡ್ಲೆದ ಪೊಡಿ ಮುಂಚಿದ ಪೊಡಿ ಎಡ್ಡೆ ಮುಂಚಿದ ಪೊಡಿ ಬೊಕ್ಕ ಉಪ್ಪು ಬೊಕ್ಕ ಇಂಗ್ ಬೊಕ್ಕ ಗರಂ ಮಸಾಲ ಈತ ಐಟಮ್ ಪಾಡೊಂದಿಲ್ಲ ಈತ ಐಟಮ್ ಪಾಡ್ದು ಒಂಜಿ ಮಸಾಲ ರೆಡಿ ಮಾಡ್ಕೊಡೈಕ್ ಓಕೆ ನಮ್ಮ ರೆಡಿ ಮಾಡ್ಬೇಕ ಸುರುಕು ನಮ್ಮ ಕಡ್ಲೆದ ಪೊಡಿ ಪಾಡು ಮುಂಚಿದ ಪೊಡಿ ನಮ್ಮ ರುಚಿಗೆ ತಕ್ಕ ಒಂಚೂರು ಖಾರ ಇರಬೋಡದು ಐದು ಬೊಕ್ಕ ಎಡ್ಡೆ ಮುಂಚಿದ ಪೊಡಿ ದಾಯಿಗೆ ಪಾಡ್ನಿ ಪಂಡ ಒಂಚೂರು ಸಂಪು ಐಕೋಸ್ಕರ ನಮ್ಮ ತೆತ್ತಿ ಚೂರು ಗ್ಯಾಸ್ ಅರ್ಥ ಐದಕ್ಕ ಒಂತೆ ಉಪ್ಪು ಅವಳ ರುಚಿಗೆ ತಕ್ಕ ನಮ್ಮ ಏತ ತೆತ್ತಿ ಪಾಡುವ ಐತ ಮಿತ್ ಡಿಪೆಂಡ್ ನಮ್ಮ ಒಂಜಿ ಆಜಿ ತೆತ್ತಿದೆ ತೊಂದ ಐದಕ್ಕೊಂತೆ ಗರಂ ಮಸಾಲ ಅಂತ ಪರಿಮಳ ಬರಡ ಪಂಡದು ಐದು ಬೊಕ್ಕ ಇಂಗದ ನೀರು ಅಂತೆ ಇಂಗ್ ಗಟ್ಟಿ ಪುಂಡು ಐನ ಚೂರು ನೀರು ಮಂತದು ಅವೇನ್ ಪಾಡ್ನು ಇಂಗ್ ದಾಯಿಗೆ ಪಾಡ್ನಿ ಪಂಡಾಗ ನಮಕ್ ಗ್ಯಾಸ್ಟ್ರಿಕ್ ಆಪನೆಗೋಸ್ಕರ ಐದಕ್ಕ ಒಂಜಿ ಕಪ್ ನೀರು ನಮಕ್ ಆಯ್ನಾಥ ಸ್ಮೂತ್ ಆದ ಅವಳು ನಮ್ಮ ಚೈತು ಕುಕ್ಕು ಆ್ಯಕ್ಚುಲಿ ಕುಕ್ಕು ನಮ್ಮ ಬಿಹೈಂಡ್ ದ ಸೀನ್ದಲ್ಲದೆ ಪೊಡು ಎದುರುಗಲ ಬರೋಡು ಅಂಚಾದ ನಮ್ಮ ಒರಿ ಅಂಚಿ ಮೇಂಟೈನ್ ಮಂತೊಂದುಲ್ಲ ಚೈತು ಮೇಯ್ನ್ ಕುಕ್ಕು ದಾದಂದೆ ಪನ್ನಿ ಅಂದ ಮಂತೊಂದು ಪುನಿಯಾತ
ಓಕೆ ಗಾಯ್ಸ್, ನಮ್ಮ ಇತ್ತ ಆಲ್ಮೋಸ್ಟ್ ಕಡಲೆದ ಬಡಿತ ಮಿಕ್ಸಿಂಗ್ ರೆಡಿ ಆಗಿ ಬರ್ತದೆ. ನೆಕ್ಸ್ಟ್ ನಮ್ಮ ತೆತ್ತಿದ ಚೋಲಿದ ಎತ್ತದು ಅವೇನು ಕಟ್ ಮಾಡ್ತದೆ, ನಮ್ಮ ನೆಟ್ ಮಿಕ್ಸ್ ಮಾಡ್ತದೆ. ಎಣ್ಣೆ ಬಿಡ್ಕೊನು ಸೀದಾ ಎಣ್ಣೆ ಬಿಡ್ಕ. ಓಕೆ ಗಾಯ್ಸ್, ನಮಗಿತ್ತ ಎಣ್ಣೆ ಬೆಚ್ಚಾವುಂಡು. ನಮಕ್ ತೆತ್ತಿನ ಕಡದ ನಮ್ಮ ಕಡಲೆ ಪೊಡಿತ ಮಿಕ್ಸಿಂಗ್ ದೊಟ್ಟಿಗೆ ಮಿಕ್ಸ್ ಮಾಡ್ದು ಎಣ್ಣೆಗೆ ಬಿಡ್ಪುನು. ಅಪ್ಪ ಕಂಡ ಎಣ್ಣೆ ಬಿಡ್ಕ ಬೆಚ್ಚಾಂಡ ಎಣ್ಣೆ ಬೆಚ್ಚಾಣ ಕೈ ಬಾರ್ದು ಪಾಲಿಗೆ ಅಲ್ಲಿ ಏನಪ್ಪ ನಮ್ಮ ಇತ್ತ ಮೂಕ ಬ್ರೇಕ್ಸ್ ಹಾಕಿ ಎಲ್ಲ ಬಿಡು. ಪೋಡಿ ಜಾಸ್ತಿ ಪೋಡಿ ನಾನು ಒಂಚೂರು ಎಣ್ಣೆ ನೆಟ್ಟು ಪೋಡಿಗೆ ಜನಕ್ಕೆ ನಮಗೆ ಮೀಡಿಯಂ ಫ್ಲೇಮ್ ಒಂದು ಬೇಯ್ತನಾಡು ಜಾಸ್ತಿ ಅಂಡ ಚೂರು ಕರೆಂಚು ಸುರುತ್ತ ಚೂರು ಹೆಂಗೆಲ್ಲ ಕರೆಂಚಿನ ಇದಕ್ಕೋಸ್ಕರ. ಓಕೆ, ಇತ್ತೆ ಆಲ್ಮೋಸ್ಟ್ ನಮ್ಮ ಬೋಂಡ ರೆಡಿ ಆಂಡು ಒಂದಿತ್ತ ಇಡಮುಟ್ಟ ರೆಡಿ ಆಗಿ ನಮಕ್ ಆಕ್ಚುವಲ್ ಬೋಂಡ ನನ್ನ ಉಪ್ಪುನೆ ಒಂಚೂರು ಕೊಂಚ ಸ್ಪೆಷಲ್ ಒಂಜಿ ಅದು ಆ್ಯಡ್ ಮಾಡ್ತೊಂದಲ್ಲ ಎಂಕಲ್. ನನ್ನ ಕೊಂಚ ಮಸಾಲೆ ಆಯ್ರು ಒಂಜಿ ಎಲ್ಲಿಯ ಮಟ್ಟದ ಮಸಾಲೆ. ಆ ಮಸಾಲೆದಾಲ ಅಜ್ಜಿ ನೀರುಳ್ಳಿ ಬೊಕ್ಕ ಮುಂಚಿದ ಪೊಡಿ ಬೊಕ್ಕ ಒಂಚೂರು ಟೊಮೆಟೊ ಬೊಕ್ಕ ಒಂಚೂರು ನಮ್ಮ ಕೊತ್ತಂಬರಿ ಸೊಪ್ಪು ಪೂರ ಪಾಡದೊಂಜಿ ಎಲ್ಲಿಯ ಒಂಜಿ ಮಸಾಲ ರೆಡಿ ಮಾಡ್ತೊಂದಲ್ಲ. ಐದು ಬೊಕ್ಕ ಕುಡಂಜಿ ಆ್ಯಡ್ ಹಾಕೊಂಡು ಅದಾದೊಂದು ಬೊಕ್ಕನೆ ಪಾನ್ಪ ಲಾಸ್ಟ್ ಮುಟ್ಟ ವಿಡಿಯೋ ತಗೊಂಡು ಮಿಸ್ ಮಾಡ್ಕೊಂಡು. ಐದು ಬೊಕ್ಕ ಟೊಮೆಟೊ ಐದು ತಕ್ಕ ಮುಂಚಿ ಪಡ ರುಚಿಗೆ ತಕ್ಕ ಚೂರು ಉಪ್ಪು ಓಕೆ ಮೀಡಿಯಂ ಫ್ಲೇವರ್ಡ್ ಬೇಯ್ತಿ ಬೊಕ್ಕ ಒಂಚೂರು ನೀರು ಪಾಡೋಡು ಖಾರಗೆ ತಕ್ಕ ಒಂತೆ ಮುಂಚಿದ ಪೊಡಿ ಒಂತೆ ಗರಂ ಮಸಾಲ ಲಾಸ್ಟ್ಗೆ ಕೊತ್ತಂಬರಿ ಸೊಪ್ಪು ಅಲ್ಲ ಒಂಜಿ ರೌಂಡು ಅಡೇಗೆ ಮಗತ್ತು ನಾಂಡೆ. ಓಕೆ ಗೈಸ್, ನಮ್ಮ ಆಲ್ಮೋಸ್ಟ್ ಲೈಕ್ ಮಸಾಲೆ ರೆಡಿ ಆ್ಯಂಡ್ ಎಗ್ ಬೋಂಡ ರೆಡಿ ಉಂಡು. ನನ್ನ ಒಂಜೇ ಐಟಮ್ ಆ್ಯಡ್ ಮಲ್ಪರಪ್ಪಣಿ ಅವು ಐಟಮ್ ಆ್ಯಡ್ ಮಲ್ತಂದ ನಮ್ಮ ಒಂಜಿ ಸ್ಪೆಷಲ್ ಬೋಂಡ ರೆಡಿ. ಅವು ಐಟಮ್ ದಾದ ಪಣ್ಣಾಗ ಎಡ್ದಕ್ಕೆ ನಮಗೆ ಬೋರ್ಡ್ ಐನಿ ಐಕ ಆ್ಯಡ್ ಮಲ್ಪರೆ ಒಂಜಿ ಬನ್. ಈ ಬನ್ನನ್ನು ನಡು ಸ್ಲೈಸ್ ಮಾಡ್ತದೆ ಐತ ನಡುಟು ನಮಕ್ ಮಸಾಲೆ ಪ್ಲಸ್ ಎಗ್ ಬೋಂಡ ಸೇರಾದ ತಿನ್ನಂಡ ಟೇಸ್ಟ್ ಬೇರೆ ಲೆವೆಲ್. ಓಕೆ, ನಮ್ಮ ಟೇಸ್ಟ್ ಮಾಡ್ಬೇಕ.
ಬೋಂಡಾ ವಿತ್ ಬನ್ ರೆಡಿ ಆಗಿ ನನ್ನ ಟೇಸ್ಟ್ ಮಾಡ್ಕೊಂಡಂಚಿನ ಕೊಡ್ತು ತುಗ ಸೊ ಟೇಸ್ಟ್ ಮಾಡ್ಬೇಕು ಹೆಂಚಾತ್ ಇಡದಲ್ಲ Burger dengan peanut. ಮಾತೆಲ್ಲ ಇಲ್ಲಡು ಫ್ರೀ ಉಪ್ಪು ನಾವು ಒಂದು ಟ್ರೈ ಮಾಡ್ತಾ ತೂಲೆ ಟೇಸ್ಟ್ ಉಂಟು ಬನ್ನದೊಟ್ಟಿಗೆ ನಮ್ಮ ಮಸಾಲ ಪ್ಲಸ್ ಎಗ್ ಬೋಂಡ ಮತ್ತು ಮಿಕ್ಸ್ ಆದ ಬಣ್ಣ ಒಂಜಿ ಟೇಸ್ಟ್ ಎಡ್ಡೆ ಟೇಸ್ಟ್ ಉಂಟು ಪ್ಲಸ್ ಒಂದು ಒಂಜಿ ಆಲ್ಮೋಸ್ಟ್ ತಿಂದ ನಾನೇ ನಿಕ್ಲೆ ಬಡವು ಪೋವು ಬಯ್ಯದ ಚಾದ ಕೊರ್ತುಗು ಮಾತ್ರ ಒಂದೊಂದು ಬೆಸ್ಟ್ ಒಂಜಿ ರೆಸಿಪಿ ಒಂಜಿ ಟ್ರೈ ಮಾಡೋದು ತೂಲೆ ಅದೇ ನಮ್ಮ ಇಲ್ಲದಾಗಲಿಲ್ಲ ಸೋರು ಕೊಡ್ದು ತೂಕ ಇಂಚಿನ ರಿಯಾಕ್ಷನ್ ಉಂಟು ಕಂಡದು ಓಕೆ ನಮ್ಮ ಇತ್ತ ಇಲ್ಲದಾಕ್ಲೆಗೆ ಒಂಜಿ ಟೇಸ್ಟ್ ಮಲ್ಪೆರ ಕೊರಕ ಆಕಲ್ನ ರಿಯಾಕ್ಷನ್ ಎಂಚೊಂಡು ಎಂಚ ಆತನ ಪನ್ ಪೆರ ತೂಕ ಗೊತ್ತಜ್ಜಿ ಕೊಲೆ ಓಕೆ ಟೇಸ್ಟ್ ಮಾಡ್ಲೇ ಒಟ್ಟಿಗೆ ತಿನ್ನೋಡೆ ಇನ್ನು Datang ah? Cantik tak? Benar. Encah tadi. Pas ada. Super. Ada. Super. Kamu boleh makan ya? Ada. Pasti ada masalah. Masalah ada. Ada aja. Jangan berwarna. Masuk kan? Simple try. Maka ada benda macam apa ni? Tomato ini kai. Fry ಮಾಡ್ಕೊ. ಪತ್ತಿಗೆ ಓಕೆ ನಮ್ಮ ಇಲ್ಲದಕ್ಕೆಲ್ಲ ಅಂದೇನೆ ಟೇಸ್ಟ್ ಮಾಡ್ತೀರಿ ಆಲ್ಮೋಸ್ಟ್ ಎಡ್ಡೆ ರಿಸಲ್ಟ್ ಬೈದನು ಎಡ್ಡೆ ಆತನಿಗೆ ಕರೆಕ್ಟ್ ಉಪ್ಪು ಜಾಸ್ತಿ ಖಾರ ಜಾಸ್ತಿ ಅಂಚದಾಲ ಹೆಚ್ಚದ ಕರೆಕ್ಟ್ ಆತಂಡು ಆಲ್ಮೋಸ್ಟ್ ಅಂಚಾದ ಕಲರ್ಫುಲ್ ಕರೆಕ್ಟ್ ಆತಂಡು ಎನ್ನ ರೆಕಾರ್ಡ್ ಆತಂಡು ಎಂಕದಾಲ ರೇಟ್ ಅದ ಇಜನೇ ಬಂದ್ಬೆ ಎಂಕದಾಲ ಬಂದ್ಬಿಡೋದು ಕರೆಕ್ಟ್ ಇತ್ತಲಾಗನೆ ಅಂತೆ ದಾಲ್ ಅಂದಿಜ್ಜಿ ಕರೆಕ್ಟ್ ಆದ ಬಂತೀರಿಗೆ ಒಂಜಿ ಆಲ್ಮೋಸ್ಟ್ ಎಡ್ಡೆ ಆತಂಡು ನಿಕ್ಕಲ ಇಲ್ಲ ಟ್ರೈ ಮಲ್ಪಲೆ ಒಂಜಿ ಎಂಕಲ ಫಸ್ಟ್ ಟ್ರೈ ಇಂದು ಒಂಜಿ ಕಿಚನ್ ಸೆಟಪ್ ಒಂಜಿ ನಮ್ಮ ವಿಡಿಯೋ ಮಲ್ತೀನಿ ಫಸ್ಟ್ ಅಂಚಾದ ಈ ವಿಡಿಯೋನ ಮಾತೆಲ್ಲ ತೂಲೆ ಶೇರ್ ಮಲ್ಪಲೆ ಸಪೋರ್ಟ್ ಮನ್ಪಲೆ ಅದೇ ಜನ ಅಂಚಾದ ಈ ವಿಡಿಯೋ ನೀಡಗೆ ಎಂಡ್ ಮಾಡ್ತಂದಿಲ್ಲ ನೆಕ್ಸ್ಟ್ ಕುಡೊಂಜಿ ರೆಸಿಪಿ ದೊಟ್ಟಿಗೆ ಒಂಜಿ ಎಡ್ಡೆ ವಿಡಿಯೋ ನನಂಜಿ ದಿನ ಬರ್ಪ ಆತನಟ್ಟ ಟೇಕ್ ಕೇರ್ ಬಾಯ್ ಸಿ ಯು ಮನ್ಪಲೆ ಮಾತೆಲ್ಲ ಮಾತೆಲ್ಲ ಟ್ರೈ ಮನ್ಪಲೆ ಎಡ್ಡೆಂಡು ಹಾಯ್ ವೆಲ್ಕಮ್ ಬ್ಯಾಕ್ ಟು ಬಿಕೆ ಕ್ರಿಯೇಷನ್ ಯೂಟ್ಯೂಬ್ ಚಾನಲ್ ಮಾತ್ರೆಗಳ ನಮಸ್ಕಾರ ಓಕೆ ರೆಡಿ ജത്തി ജോലി കാട്ടമാകുന്നത് ഓക്കെ ഗായ്സ് ഇത്തെ നമുക്ക് എണ്ണ കൊതിയൊന്നുണ്ടാത്തി ഓക്കെ റെഡി ഓക്കെ ഗായ്സ് അഞ്ചാവട്ട മെല്ലെ ഇഞ്ചി പടി ഗ്യോസോ ಅಂಗಿ ಈಗ ಗಡ್ಡೆಟ್ಟು ಜಾಸ್ತಿ ಹಣ್ಣಿನ ನೀರಲ್ಲಿ ಬೆಚ್ಚಡ್ಕ ಸೀದಾ ಎಣ್ಣೆ ಬಿಡ್ಕ ಸೀದಾ ಎಣ್ಣೆ ಕೊಡದೆ ಓಡಿ ನಮ್ಮಡೆ ಬರ್ತೀನ
ಕೈ ತೆಗ್ಗಿನ ಹುಲ್ಲು ಒಂದು ಕಟ್ಟಿಂಗ್ ಮಾಡ್ತಾಯ್ತಂದು ಬರ್ಚ ನಮಗ ಪುಡಾಪುಣ ಅತ್ತಿ ಆಲ್ರೆಡಿ ಪುಡಿಯದುಂಡು ಈಗ ಚೋದಿತ್ತಿನಂಡು ಅವು ಬೋರ್ಡ್ ನಮಕ್ ಇಂಚ ಇಂಚ ಬೊಟ್ಟುನೆ ಇಂಚ ಮತ್ತೆ ಬರಡು ಕಸಲೆತು ಅಪ್ಪ ಕಂಡ ಎಣ್ಣೆ ಬುಡ್ಕ ಜಾಸ್ತಿ ಸರಿ ಪತ್ತದತ್ತ ಅದು ಪಾಡಲಿ ಗೂಡು ಪಾಡಲಿ ಅದಾ ಗುಡು ಪಾಡಲಿ ಗುಡು ಮಾಸ ವಡಪಾವುದ ಲೆಕ್ಕಡು ಅವನಿ ಫಸ್ಟ್ ಮಾಡು ಸೆಕೆಂಡ್ ಫಸ್ಟ್ ತುನಾಗ ವಡಪಾವು ಲೆಕ್ಕಡೆ ಬಣ್ಣು ತುನಾಗ ಬಟ್ ಒಂದು ಫಸ್ಟ್ ಅಂಡ ಅಂದೇ ನಂಜಿ ಸೈಡ್ ಬಿಸ್ನೆಸ್ ಮನ್ಪಲ್ಯದ ಮನ್ಪೇರು ಏರಾಳ ಮನ್ಪೇರು ಗ್ಯಾರಂಟಿ ಓಕೆ ತಿಂದಾರ್ದಂಡ ಮಂದು ತಿಂದಾರ್ದಂಡ ಗ್ಯಾರಂಟಿ ನೇನು ಮನ್ಪೇರು ಅದಾ ಅದೇ ಎಡ್ಡಂಜಿ ನಮ್ಮಂಚೂರು ಸ್ಪೆಷಲ್ ಅಲ್ಪ